ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟ್ಟೀಸ್ ಥಿಂಗ್ ಪೀಸ್ ಎನ್ಶಲ್ಲರ್ ನೆಗುಲ್ಪುರ ಮಾತೆಲ್ಲ ಸೌಖ್ಯ ಅದು ಖುಷಿ ಖುಷಿಯಾದ ಉಲ್ಲರ್ ಪಂದಿ ಎನ್ನುವೆ ಇನ್ನೀತ ವೀಡಿಯೋಡು ಯಾನ್ ನಿಗುಲ್ನೊಟ್ಟೊಗು ಹಸಿರು ಮೂಂಗ್ ದಾಲ್ದ ರೆಸಿಪಿನ್ ಶೇರ್ ಮಲ್ತೊಂದುಲ್ಲೆ ತುಲ್ಲೆ ನಿಗುಲ್ ಬೋಡಣ್ಣ ಮೊಳಕೆ ಬೇಯ್ದಿನ ಮೂಂಗ್ ದಾಲ್ ಗೆತ್ತೊನ್ನೊಲಿ ಬಟ್ ಅರ್ಜೆಂಟ್ ಆನಾಗ ನಿಗ್ಲೆಗ್ ಆನಿಯ ಕಾಂಡೆ ಮಲ್ಪರೆತ್ತಂಡ ಇಜಂಡ ಬಯ್ಯಾಗ ಮಿನಿ ಮಲ್ಪರೆತ್ತಂಡ ಎಂಚ ಮಲ್ಪಲಿ ಪಂದಿ ಯಾನ್ ನಿಗುಲ್ನೊಟ್ಟೊಗು ಶೇರ್ ಮಲ್ಪೆ ತೊಲೈತೆ ಒಂದು ಗೆತ್ತೊಂದೆ ಯಾನ್ ಆ್ಯಕ್ಚುಲಿ ಕೆಲವು ಪುರ ನಮ್ಮನ್ನ ಜೋ ಇಲ್ಲಾಗ ಸಾಮಾನು ಬೋಡಾಪಿನ ಡಿ ಮಾರ್ಟೆಡ್ ಗೆತ್ತೊನ್ವೆ ಮಸ್ತ್ ಅಫೋರ್ಡೆಬಲ್ ಪ್ರೈಸ್ ತಿಕ್ಕೊಂಡು ತೊಲೆಂದು 2 kg ತಾದು ಪ್ಯಾಕೆಟೆಡ್ ಗೆತ್ತೊಂದೆ ಏತ 177 ರೂಪೀಸ್ ಗೆತ್ತ ಬೂರ್ದುಂಡು ಬೇತೆ ಕಡೆಟ್ ಬೇತೆ ಪ್ರೈಸ್ ಉಪ್ಪುಂಡು ತೋ ಯಾನ್ ಯೂಶ್ವಲಿ ಅಲ್ಪೊಡೆ ಗೆತ್ತೊಂಡು ನಂಚದ ಹಿಂಗೆ ಬೇತೆ ಕಡೆ ಅಂಗಡಿದ ಪುರ ಗೊತ್ತಿಜಿ ಪ್ರೈಸಸ್ ಪುರ ತಿಲೆ ಮುಲ್ಲೆ 2 ಕಪ್ ದಾತು ಮೂಂಗ್ ದಾಲ್ ದೆತ್ತೊಂದೆ ಒಂದೇನಿತ್ತೆ ಲಾಯಕಡೆ ನೀರಡು ದೆಕ್ಕದು ಕುರೆ ಪುರ ಎಪ್ಪುಣತೆ ನೀರಡು ಪೂರ ದೆಕ್ಕದಿತ್ತೆ ಒಂದೇನು ಕುಕ್ಕರ್ಗೆ ಟ್ರಾನ್ಸ್ಫರ್ ಮಲ್ಪೆ ಇನ್ನು ಯಾನೇನು ಪ್ಲ್ಯಾನ್ ಮಲ್ದೆ ಪನ್ನಾಗ ಮೂಂಗ್ ದಾಲ್ ದೊಟ್ಟು ಬಟಾಟೆಲ್ಲ ಪಾಡ್ದಂತ ಪ್ಲ್ಯಾನ್ ಮಲ್ದೆ ಆ್ಯಕ್ಚುಲಿ ನಾನು ಯೂಶ್ವಲಿ ಖಾಲಿ ಮೂಂಗ್ ದಾಲ್ ಮಲ್ಪುಂಡು ಬಟಾಟೆ ಪೂರದಲ್ಲ ಪಾಡುಜಿ ಈಗಲೇ ನೀತುಲೆ ಇಂಚ ಇನ್ನು ಈ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಖಾಲಿ ಮೂಂಗ್ ದಾಲೆಲ್ಲ ಆತು ಪನ್ನಾಗ ಬೋರ್ ಆಪುಂಡು ಬಟಾಟೆ ಪಾಡಿ ಎಡ್ಡೆ ಒಂಚೂರು ಟೇಸ್ಟ್ ಎಡ್ಡೆ ಆಪುಂಡು 2 ಮೀಡಿಯಮ್ ಗಾತ್ರದ ಬಟಾಟೆ ಹಿಂಗೆ ತೊಂದು ಲಾಯ್ಕಡೆ ಕಟ್ ಮಲ್ದೆ ತುಲೆವೇನು ಒಟ್ಟಿಗೆ ಮೂಂಗ್ ದಾಲ್ ದೊಟ್ಟು ಪಾಡ್ದು ಒಂಜಿ ವಿಸಿಲ್ ಬರ್ನೆ ಮುಟ್ಟ ಒಂದೇನು ಬೇಯ್ಪವೆ ಮಸ್ತ್ ಪಿಚ್ಕುಲಾರೆ ಬಲ್ಲಿ ಮೂಂಗ್ ದಾಲ್ ಒಂತೆ ನಮಕ್ ಬಾಯಿಗೆ ಒಗ್ಗೆರೆ ತಿಕ್ಕೋಡು ಅದ ಲಾಯ್ಕ್ ಆಪುಂಡು ಚಪಾತಿ ದೊಟ್ಟು ಪೂರ ತಿನ್ನರೆ ఒక ಮುಲ್ತುಲೆ 2 ಚಮಚ ಏನು ಉಪ್ಪು ಇತ್ತೇನೆ ಆ್ಯಡ್ ಮಲ್ತೊಂದುಲ್ಲೆ ಬಟಾಟೆಡ್ ಟೇಸ್ಟ್ ಉಪ್ಪು ಜೊತೆ ಅವು ಉಪ್ಪು ಜಾಸ್ತಿ ಅಂಡಲ್ಲ ಬಟಾಟೆ ಒಯ್ತೊನು ನಿಗುಲು ಟೆನ್ಷನ್ ಮಲ್ಪೊಡ್ಚಿ ಟೇಸ್ಟಿಗೆ ಏತ್ ಬಡಾತ್ ಉಪ್ಪುನು ಆ್ಯಡ್ ಮಲ್ತೊನಿ ಅವು ನಿಗಲೆ ನೊಟ್ಟಿಗೆ ಇನ್ನೊಂಜಿ ಕಿನ್ಯನ್ ಬ್ಯೂಟಿ ಟಿಪ್ ಶೇರ್ ಮಲ್ಪೆ ತುಲೆ ನೆಟ್ಟೆ ಬಟಾಟೆದ ಜೊ ಸ್ಕಿನ್ ಉಪ್ಪುಣತೆ ಅವೇನು ಆಪಲ್ ದಕ್ಕೋಡ್ಸಿ ಏರ್ ಪೂರ ಸ್ಕಿನ್ ಮಸ್ತ್ ಅಗುಲು ಲಾಯಕ್ ಉಪ್ಪೋಡು ಪಂದು ಎನ್ನುವರ ತುಲೆ ನೆತ್ತ ಜೊಚ್ಚಿ ಒಂದುಂಡತೆ ಚೂಲಿ ಅವೇನು ಇಂಚ ನಿಗ್ಲ ಸ್ಕಿನ್ಗೆ ರಬ್ ಮಲ್ಪಲೆ ಮೋನೆಗ್ ಫಸ್ಟ್ ಬಟಾಟೆ ಅನ್ನು ದೆಕ್ಕೋನಿ ಮಾತ್ರ ಈಜಿನ ಒಂದೇನು ತುಲೆ ಇಂಚ ಗ್ರೈಂಡ್ ಮಲ್ತದ ನೆತ್ತ ಜ್ಯೂಸ್ಲ ಗೆತ್ತದ ನಿಗುಲು ಕಾಟನ್ ಪ್ಯಾಡ್ ಡಿಪ್ ಮಲ್ತು ನಿಗುಲ ಮೋನೆಗ್ ನಿಗುಲು ಇಂಚ ಮಲ್ಪೊಲಿ ಐಟ್ ನಿಗುಲ ಡಾರ್ಕ್ ಸ್ಪಾಟ್ಸ್ ಡಾರ್ಕ್ ಸರ್ಕಲ್ಸ್ ಪೂರ ಎಪ್ಪುಣತೆ ಮೋನೆಡ್ ಮಸ್ತ್ ಕಮ್ಮಿ ಆಪುಂಡು ಟ್ರೈ ಮಲ್ತು ತುಲೆ ಯಾಂದು ಮಲ್ತೊಂದಿತ್ತೈತೆ ಮಲ್ಪುಜಿ ಹೆಂಗೆ ಕಂಚ ಪೂರ ದಾಲೆ ಇಜ್ಜಿತ್ತೆ ಡಾರ್ಕ್ ಸರ್ಕಲ್ಸ್ ಉಂಡು ನಾರ್ಮಲ್ ಆ್ಯಕ್ಚುಲಿ ನೋ ಪ್ರಾಬ್ಲಮ್ ಮೂಲ್ತುಲೈತೆ ಯಾನು 2 ಮೀಡಿಯಮ್ ಗಾತ್ರದ ನೀರುಳ್ಳಿಯನ್ನು ಕೊಚ್ಚೊಂದುಲ್ಲೆ ಒಂದು ಮೋನೆ ಪಾಡ್ರತ್ತವೆ ಒಂದು ಕೈಪು ಪಾಡ್ರೆ ಕನ್ಫ್ಯೂಸ್ ಮಲ್ತೊ ನೋಡ್ಸಿ ಗೊತ್ತಿಲ್ಲ ಮೂಲು ಯಾನ್ ಟೊಮೆಟೊಲ ಗೆತ್ತೊಂದೆ 4 ಕಿನ್ಯ ಒಂದೆಲ್ಲ ಲಾಯ್ಕಡೆ ಯಾನ್ ದೆಕ್ಕದು ಕಟ್ ಮಲ್ತದು ಸೈಡ್ ದೀಪ ಇತ್ತೆಗ್ ಇನ್ನಿದಲ್ಲ ಯಾನು ಟೊಮೆಟೊದ ಪೇಸ್ಟ್ ಪೂರ ಮಲ್ಪುಜಿ ಒಕ್ಕ ಎರೆಗ್ ಪೇಸ್ಟ್ ಮಲ್ತು ಪಾಡೋಡು ಪನ್ಪರು ನಿಗುಲ್ ಪೇಸ್ಟ್ ಮಲ್ತಲ ಪಾಡೋಲು ಯಾನ್ ಇಂಚ ನೀನಿ ಪಾಡೊಂದುಲ್ಲೆ ಇಡಿಯೇ ನೆಟ್ಟೆ ಒಂಚಿ ಯಾನು ಕಡಾಯಿಗೆ ಎತ್ತೊಂದೆ ಒಂದು ಬೆಚ್ಚಾರೆಗೆ ಯಾನ್ ವೆಯ್ಟ್ ಮಲ್ತೊಂದುಲ್ಲೆ ಐಕೆ ಯಾನು ಒಂತೆ ಎಣ್ಣೆ ಆ್ಯಡ್ ಮಲ್ತೊಂದುಲ್ಲೆ ಎಣ್ಣೆ ಕಾಯಿನೆ ಮುಟ್ಟ ವೆಯ್ಟ್ ಮಲ್ಪೋಡು 4 ಚಮಚದಾತು ಎಣ್ಣೆಗೆ ತೊಂದೆ ಯಾನು ಎಣ್ಣೆ ಕಾಯಿನಂದು ಗೊತ್ತಾನಾಗ ಯಾನೆಕ್ ಒಂಚೂರು ಹಿಂಗೆ ಆ್ಯಡ್ ಮಲ್ತೊಂದುಲ್ಲೆ ನಿಗಲೆ ಪಂದಿತ್ತೆ ಒಂದು ಡೈಜೆಷನ್ಗೆ ಎಡ್ಡೆ ಉಪ್ಪುಂಡು ಹಿಂಗೆ ಪಾಡಿ ಎಡ್ಡ ಗ್ಯಾಸ್ ಗೀಸ್ ಪುರದಲ್ಲ ಆಪುಚ್ಚಿ ತುಲೆ ಬೊಕ್ಕ ಅಂತೆ ಜೀರಿಗೆ ಆ್ಯಡ್ ಮಲ್ತೊಂದುಲ್ಲೆ ಜೀರಿಗೆ ಪುಡೋನ್ ಬರ್ನಾಗ ಯಾನು ನೆಕ್ ನೀರುಳ್ಳಿಲ ಪಾಡ್ದು ಲಾಯಕಡೆ ಗೋಲ್ಡನ್ ಫ್ರೈ ಆಯ್ನೆ ಮುಟ್ಟ ನೀರುಳ್ಳಿನ ಕಾಯವೆ ಈ ಎಣ್ಣೆಡು ನೀರುಳ್ಳಿ ಪಜ್ಜಿತ್ತನೇನೆ ಆಪುಂಡು ಗೊತ್ತಿನ ಬಾಯಿಗೆ ತಿಕ್ಕೊಂಡು ಅದಾಗ ಒಂಜಿ ಎಡ್ಡೆ ಟೇಸ್ಟ್ ಬರ್ಪುಜಿ ಎನ್ನ ಕಣನಾಗ್ಲ ನೀರುಳ್ಳಿ ಪಂಡ ಇಷ್ಟನೇ ಅತ್ತು ಐಕೆ ಯಾನ್ ಏತ್ ಆಪುಂಡು ಆತುನೇನು ಕಾಯದು ಸ್ಮೂತ್ ಮಲ್ಪೆ ಸಾಫ್ಟ್ ಮಲ್ಪೆ ಗೋಲ್ಡನ್ ಫ್ರೈ ಆಯ್ನೆ ಮುಟ್ಟ ಸಮ ಕಾಯಲೆ ನೀರುಳ್ಳಿನ ಬೊಕ್ಕ ಒಂಜಿ 5 ನಿಮಿಷ ಸ್ಲೋ ಫ್ಲೇಮ್ಡ್ ಕಾಯನಾಗ ತುಲೆ ಇಂಚ ಆಂಡ್ ನೆತ್ತ ಕಲ್ಲರ್ ಐಕಿತ್ತೆ ನೆಕ್ ಟೊಮೆಟೊ ಆ್ಯಡ್ ಮಲ್ತೊಂದುಲ್ಲೆ ನಾನು ಟೊಮೆಟೊಲ್ಲ ಲಾಯ್ಕಡೆ ಕಾಯಲೆ ಬಟ್ ಜಾಸ್ತಿ ನೆಕ್ ಟೈಮ್ ತಾಗುಜಿ ಟೊಮೆಟೊ ಆಲ್ರೆಡಿ ಸ್ಮೂತ್ ಇಪ್ಪುಂಡತೆ ಬೇಗನೆ ಕಾಯಣೊಂದು ನಿಗುಲ್ ಬೋಡಂಡ ಬಾಯಿ ಮುಚ್ಚಿದ್ಲ ಒಂದೇನು ದೀವಲ್ಲಿ ರಪ್ಪ ಕಾಯಂಡು ಯಾನ್ ಇಂಚನೆ ಕಾಯೊಂದುಲ್ಲೆ ಒಂದೇನು ನಮ್ಮನ್ನ ಟೊಮೆಟೊ ನೀರುಳ್ಳಿ ಕಾಯಣಂದು ಆನಾಗ ತುಲೆ ಮುಲ್ಪೆಯನ್ನ ಮೂಂಗ್ ದಾಲ್ ಬಾಗ ಬಟಾಟೆಲ್ಲ ಲಾಯ್ಕ್ ಬೇಯ್ದುಂಡು ಚೆಕ್ ಮಲ್ತಲ ನಿಗುಲ್ ತೂವಲ್ಲಿ ನಿಗುಲೆ ತುಲೆ ತೊಜಪಾವ ಯಾನು ಒಂಜಿ ವಿಸಿಲ್ ಬರ್ನೆ ಮುಟ್ಟ ಯಾನು ಬೇಯ್ಪಾದೆ ಬೊಕ್ಕ ಐತ ಬಾಯಿನ ತನ್ನಾತಿಗೆ ಚೊಪ್ಪೆ ಆಯ್ನ ಬೊಕ್ಕನೆ ಗೇಯ್ದೀನಿ ಯಾನು ತುಲೆ ಬಟಾಟೆಲ್ಲ ಬೇಯ್ದುಂಡು ಮೂಂಗ್ ದಾಲ್ನ ಮಸ್ತ್ ಪಿಚ್ಕ ಆತಜಿ ಲಾಯ್ಕ್ ಆತನಂದು ತುಲೆ ಇತ್ತೆ ಒಂದೇನು ಸೈಡ್ ದೀಕ ನಮ್ಮ ನೆಟ್ಟೈತೆ ಟೊಮೆಟೊ ನೀರುಳ್ಳಿನ ಕಾಯಾಗ ಮತ್ತು ನಾನು ಒಂಜೊಂಜಿ ಮಸಾಲೆ ಆ್ಯಡ್ ಮಲ್ತೊಂದುಲ್ಲೆ ಸುರುಟೊಂದು ಮುಂಚಿತ ಪೊಡಿ ಆ್ಯಡ್ ಮಲ್ತೊಂದುಲ್ಲೆ ಒಂದು ಖಾರ ಎಪ್ಪುಣಾವೆ ಯಾಪಲ್ಲ ನಿಗುಲು ಚೂರು ಮುಂಚಿತ ಪೊಡಿ ಆ್ಯಡ್ ಮಲ್ಪುಲೆ
ಮುಕ್ಕಾಲು ಚಮಚ ತಾತ್ಯಾನು ಮುಂಚಿತ ಪೊಡಿಗೆ ತೊಂಡೆ ಅರ್ಧ ಚಮಚ ತಾತ ಹಲ್ದಿನ ಆ್ಯಡ್ ಮಲ್ತೆ ಬೊಕ್ಕ ಏನ ಆಲ್ ಟೈಮ್ ಫೇವ್ರೇಟ್ ಕಿಚನ್ ಕಿಂಗ್ ಮಸಾಲ ಉಂದೇನು ಯಾನು 1 ಚಮಚ ದಾತ ಆ್ಯಡ್ ಮಲ್ತೊಂದುಲ್ಲೆ ಒಂದು ಹೂ ಕಚ್ಪುಗ್ಲ ನಿಗುಲು ಪಾಡೋಲಿ ಕೋರಿದ ಕೈಪುಗ್ಲ ಪಾಡೋಲಿ ನೆತ್ತ ಕಲ್ಲರ್ ಇಂಕ್ ಲಾಯ್ಕ್ ಆಪುಂಡು ಒಂಜಿ ಕೈಪುದಂದತೆ ಕಲ್ಲರ್ ಗ್ರೀನ್ ಕಲರ್ ಆಪುಂಡು ಅವು ಮಸ್ತ್ ಶೋಕ್ ಆಪುಂಡು ಇಂಕ್ ಬೊಕ್ಕ ಪರಿಮಳ ಟೇಸ್ಟ್ ಎಲ್ಲ ಮಸ್ತ್ ಲಾಯ್ಕ್ ಒಪ್ಪುಂಡು ಬೊಕ್ಕ ತುಲೆ ಒಂತೆ ಗರಂ ಮಸಾಲ ಆ್ಯಡ್ ಮಲ್ತೊಂದುಲ್ಲೆ ಆಲ್ಮೋಸ್ಟ್ ಮುಗಿಂಡು ತುಲೆ ಇಕ್ಯಾನ್ ಪೂರ ಪ್ಯಾಕೆಟ್ನೆ ದೊರ್ತೆ ಆಡಿ ಇಟ್ಟು ಚೂರು ಇತ್ತೊಂಡು ಬೊಕ ಏನಡ ಸ್ಪೇರ್ ಪ್ಯಾಕೆಟ್ಲು ಇತ್ತು ಜಂಚದ್ಯಾನ್ ಇತ್ತಿನೇಟೆ ನೀವು ಮಲ್ತೆ ಕೆಲಸ ನಡಪಾಯ ಚೂರು ಎತ್ತೇನು 1/4 ಚಮಚ ತಾತ ಇತ್ತಂಡು ತೋಜೊಂಡು ಒಂದೇ ನಿತ್ತೆ ಲಾಯ್ಕ್ ಫ್ರೈ ಮಲ್ತದ ಮಸಾಲಾನ ಐತೆ ಎಣ್ಣೆ ಬಿಡೋಡು ಇಂಚನೆ ಪಜ್ಜಿ ಪಜ್ಜಿ ಉಪ್ಪುನಾಗ ಅವು ಲಾಯ್ಕ್ ಆಪುಜಿ ನಿಗುಲು ಮಸಾಲನ್ಲ ಕಾಯಡ್ಡ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ತುಲೆ ಕಲರ್ ಚೇಂಜ್ ಆಂಡ್ ಬೊಕ ತುಲೆ ಆ ನೆಕ್ ನಮ್ಮನ್ನ ಪದೆಂಗಿನ ಆ್ಯಡ್ ಮಲ್ತೆ ಅವು ಕ್ಲಿಪ್ ಮಿಸ್ ಆದಿತ್ತಂದು ಸಾರಿ ಲಾಯ್ಕಡ್ ಮಿಕ್ಸ್ ಮಲ್ತದೊಂದೇನು ಪೂರ ಮಸಾಲ ಒಯ್ತೊ ನೋಡು ನಮ್ಮನ ಬಟಾಟೆ ಬೊಕ್ಕ ಜೋ ಪದೆಂಗಿ ಉಂಡತೆ ಅವು ಮಸಾಲ ಒಯ್ತೊಂದುಂಡ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಬೊಕ ಜಾಸ್ತಿ ಪೊರ್ತು ಕಾಯೋನ ಅಗತ್ಯಜ್ಜಿ ಉಂದೇನು ಜಾಸ್ತಿ ಪೊರ್ತು ಬೇಯ್ಪೋನ ಅಗತ್ಯಜ್ಜಿ ಒಂದು ಆಲ್ರೆಡಿ ಬೇಯ್ದುನತೆ ನೆಕ್ಯಾನ್ ಒಂತೆ ಕ್ರೀಮ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ನಿಗುಲು ಬೋಡಾಂಡ ಇನ್ನು ಪಾಟನ್ನು ಸ್ಕಿಪ್ ಮಲ್ಪೊಲಿ ಕ್ರೀಮ್ ಆ್ಯಡ್ ಮಲ್ತಿನಿ ದಾದೆ ಅಪ್ಪಂಗೆ ಗೊತ್ತೇನೆ ಒಂಜಿ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಬೊಕ ನಿಗುಲ್ನ ಕೈಪು ಖಾರ ಉಪ್ಪು ಜಾಸ್ತಿ ಆಣಂದು ಎನ್ನುಂಡ ಒಂದು ಕ್ರೀಮ್ ಅವೇನು ಕಮ್ಮಿ ಮಲ್ಪುಂಡು ಯಾನ್ ಮೂಲು ಒಂಚೂರು ಎಂಕ್ ಗ್ರೇವಿ ಟೈಪ್ ಬೋರ್ಡ್ ಇತ್ತಂಡು ಐಕೆ ಯಾನ್ ಒಂಚೂರು ಕ್ರೀಮ್ ಆ್ಯಡ್ ಮಲ್ತೆ ಬೊಕ ಖಾರ ಉಪ್ಪು ಪೂರ ಸರಿ ಇತ್ತಂಡು ಬೊಕ ಒಂಚೂರು ಕಲರ್ಲ ಲಾಯ್ಕ್ ಬರ್ಪುಂಡು ಟೆಕ್ಸ್ಚರ್ ಲಾಯ್ಕ್ ಬರ್ಪುಂಡು ತುಲೆ ಆ್ಯನ್ ಕ್ರೀಮ್ ಆ್ಯಡ್ ಮಲ್ತೆ ಸಮ ಮಿಕ್ಸ್ ಮಲ್ತದೊಂದೇನು 1 ನಿಮಿಷ ಯಾನ್ನನ ಒಂದೇನು ಬೀಪಾವೆ ಕ್ರೀಮ್ ಇಜ್ಜಿಡ ನಿಗುಲು ಪೇರ್ದ ಬಾವೆನ್ ಆ್ಯಡ್ ಮಲ್ಪೊಲಿ ದುಮ್ ಯಾನ್ ಅವೇನು ಆ್ಯಡ್ ಮಲ್ತೊಂದಿತ್ತೆ ನೆಯ್ ಮಲ್ಪರೆಗೋಸ್ಕರ ಪೇರ್ದ ಬಾವೆನ್ ಒಟ್ಟು ಮಲ್ತೊಯ್ತೈತೆ ಐತ ಚೂರು ಯಾನ್ ಗೆತ್ತದ ಕೈಪುಗೆ ಆ್ಯಡ್ ಮಲ್ತೊಂದೈತೆ ಬೊಕ ಕಂಪಲ್ಸರಿ ದಾಲೆ ಇಜ್ಜಿ ನಿಗುಲೆಗ್ ಒಂಚೂರು ಎಕ್ಸ್ಟ್ರಾ ಫ್ಲೇವರ್ ಬೋರ್ಡ್ ಉಂದಾಂಡ ನೆ ಮಾತ್ರ ನಿಗುಲು ಆ್ಯಡ್ ಮಲ್ಪೊಲಿ ಒಂದು ಕೈಪು ಯಾನ್ ಕಾಂಡೆ ಮಲ್ತಿತ್ತೀನಿ ಎನ್ನ ಹಸ್ಬೆಂಡ್ನ ಟಿಫಿನ್ಗೆ ಬೊಕ್ಕ ಎಂಕಲ್ನ ಲಂಚ್ಗೆ ಒಂದು ಪೂರ ಸರಿಯಾದ ಬತ್ತಿತ್ತಂಡು ಟೇಸ್ಟ್ ಎಲ್ಲ ಪೂರ ಲಾಯ್ಕ್ ಇತ್ತಂಡು ತೋ ನಿಗ್ಲೆಗ್ ಒಂದು ರೆಸಿಪಿ ಇಷ್ಟ ಆನಂದು ಎನ್ನುವೆ ಇಷ್ಟ ಅಣ್ಣ ಪ್ಲೀಸ್ ಒಂಜಿ ಲೈಕ್ ಡ್ರಾಪ್ ಮಲ್ಪಲೆ ಎಂಕುಲು ಡಿನ್ನರ್ ಮಲ್ತೊಂದುಲ್ಲ ನೆಟ್ಟೆ ಪೂರ ಲಾಯ್ಕ್ ಐಟಮ್ಸ್ ತಿರ್ತುಡುಂಡು ತೂಲೆ ನಿಗ್ಲೆ ತೊಜಪಾವೆ ಅಲೆ ಹಾಯ್ ಬನ್ನಿ ಮಲ್ತೊಲೆ ಎಂಕಲ್ನ ಈತ ಡಿನ್ನರ್ ಎಗ್ ಲಸನಿಯಾ ಓಕೆ ಲಸನ್ ಬರ್ದಿನ ಎಗ್ ಒಂದು ಮಲೈ ಟಿಕ್ಕಾ ಚಿಕನ್ ಒಂದು ಮಲೈ ಟಿಕ್ಕಾ ರೋಸ್ಟೆಡ್ ಸಾರಿ ಚಿಕನ್ ಟಿಕ್ಕಾ ರೋಸ್ಟೆಡ್ ಒಂದು ಚಿಕನ್ ಮಾಮನ ಐತೊಟ್ಟಿಗೆ ಗ್ರೀನ್ ಚಟ್ನಿ ಉಂಡು ಬೊಕ ಪಾವು ಉಂಟು ತಿಂಡಗತ್ರ ಒಂದು ಒಂದೇ ತೊಟ್ಟು ತಿಂಡಗತ್ರ ಬೊಕ ನೀರು ತಿಂಡಿದಾಗಲಿಗೆ ಒಂದು ಸ್ಟಾರ್ಟರ್ಸ್ ಚಟ್ನಿ ಪಾಡೊಂದಿಲ್ಲ ಬಲಸುಂಡಲ್ಲ ಚಲೋ ಬಿರಿಯಾನಿ ಉಂಟು ಚಿಕನ್ ಬಿರಿಯಾನಿ ವಾವ್ ಬಾರಿ ಶೋಕ್ತದೆ ನನ್ನ ಗ್ರೇವಿ ಕೊಟ್ಟದ್ದು ನೆಂಚುಂಡು ಲಾಯ್ಕ್ ಇವ್ರು ನೆಟ್ಟದೇ ಪಾಡು ಮುಂದೇನು ಎಗ್ ಮಿಕ್ಸರ್ ತಿಂಗ್ ಲಾಯ್ಕ್ ಅದು ಕಿಂಚ ಪಾವ್ಗೆ ತಂದು ಮಾಮನಾಗೆ ತಂದು ಗ್ರೇವಿ ಚೂಗೆ ತಂದು ಇದು ಸ್ಯಾಟರ್ಡೇ ಏನು ಪ್ಲ್ಯಾನಿಂಗ್ ಮಾಡು ನಮ್ಮ ದೂರನ ಪೋಂದುಲ್ಲದೆ ವಾಟರ್ ಪಾರ್ಕ್ ಅಂದು ಅದೇ ಕನ್ಫರ್ಮ್ ಮಾಡಿ ಪಾಸಿಟಿವ್ ನಂಚ ಪೂರ ಪ್ಲ್ಯಾನ್ ಆತಿದ್ದು ಹೊರಬ ಗಂಟೆ ಬಿದ್ದಲ್ಲ ಪ್ಲ್ಯಾನ್ ನಂಚಲ್ಲ ಗೊತ್ತು ಎಲ್ಲ ಕೈ ಕೊಡ್ಚಾಗ ಹೋದ್ ಬರೋಡಿ ಅದೆಲ್ಲ ಬುಕ್ಕಿಂಗ್ ಅಲ್ಲಿ ಬರೀ ಲೈಕ್ ಏನಕ್ಕೆ ಸ್ವಿಮ್ ಸೂಟ್ ಪೂರ ಗೆತ್ತೊಂಡ್ರಂಡು ಏನಾಡತ್ತು ಇಜ್ಜಿ ಯಾನ್ ಇದ್ದ ಮಟ್ಟ ಪೋತ್ನಿಲ್ಲ ಇಜ್ಜ ಪೂರ ದಾದನ ಇರೇ ಗೊತ್ತು ವಾಟರ್ ಪಾರ್ಕಿಗೆ ನಾನು ಫಸ್ಟ್ ಟೈಮ್ ಹೋಗ್ತೀನಿ ನಾನು ಇದ್ದ ಮಟ್ಟ ಹೋಗ್ತು നിങ്ങൾ ಆಫೀಸರ್ ದಿನಕ್ಕೆ ಇತ್ತಂಡು ಬಟ್ ಯಾನ್ ಹೋದಿತ್ತು ಸ್ವಿಮ್ಮಿಂಗ್ ಪೂಲ್ ಗೊತ್ತಲ್ಲ ಕೂಲು ಸ್ವಿಮ್ಮಿಂಗ್ ಪೂಲ್ ಗೊತ್ತಿಲ್ಲ ಕಿನ್ನೆಪ್ನ ಹೋದಿದ್ದೆ ಜೈ ನಿಜನ ಹೋಲು ಇಲ್ಲದಿದ್ದರೆ ನಿನ್ನ ಸ್ವಿಮ್ಮಿಂಗ್ ಪೂಲ್ ಉಂಟಲ್ಲ ಆಯ್ತು ತೋಡ್ಕೊಂಡು ಸ್ವಿಮ್ಮಿಂಗ್ ಪೂಲ್ ಹತ್ರ ತೋಡತ್ತವ ಹೋಗ ಸ್ವಿಮ್ಮಿಂಗ್ ಪೂಲ್ ಓಲು ನಮ್ಮನ್ನ ಊರು ಪಳ್ಳಿಡು ಅಲ್ಲಿ
ಇಲ್ಲದ ಅವು swimming- ಕೆಳಗೆ ಆಯ್ತಲ್ಲಿ ಇದ್ದಿತ್ತು ಏನಾರ ಪೈಪ್ ಪೂರ ಪಾರ್ದು ನೀರು ಬಿದ್ದ ఒక టాంకీ పనిపినీరు ఎంగల్ ఇల్లద పిదేడు టాంకీ ఉండు నేల స్క్వేర్ షేప్ ದ రెక్టాంగిల్ షేప్ ದ ಐಕ್ ನೀರು ಪೂರ ಜಿಂಜಾದ ಜೋಕುಲು ಎಂಗ್ ಪೂರ ಕಿನಿ ಕಿನಿ ಪುನ ಐಟ್ ನೀರು ಪೂರ ನೀಯೊಂದಿತ್ತ ಐತೆ ಮಲ್ಲ ಆತದೆ ಅವು ಟಾಂಕಿ ಕಿನ್ನಿ ಒಂದೇ ಜನ ಜೀವ ಮಲ್ಲವ ಐತೆ ಐತೆ ಕಿನ್ನಿ ಅವು ನಮ್ಮ ಒಂದೇ ಕಾವನೈತೆ ఒక తోడులు ఉండతే ನಮ್ಮ ಮೂರು ಪೂರ ತೋಡುಕೊಂತಾರೆ ಯಾರು ಉಚ್ಚಲ ಬಂತ ఒక దైట్లు కూర్చుచారా ತೋಡ್ ಬನಕ ಅದು ಪೋಂದು ನಾವು ತೋಡ ಪಾಂಡದಲ್ಲ ಏನು ತೋಡ ನೀರು ಭಾರಿ ಒಂದು ಉಡ್ಸಿದ್ದೀನಿ ಎಪ್ಪೊಬ್ಬಿನ ನೀರು ಉಡ್ಸಿದೆ ಒಪ್ಪಿದ ನೀರು ಉಡ್ಸಿದೆ ತೋಡುಡೆತ ಪೋತಿ ನೀರು ತೋಡ್ ಬನ್ನಾಗ ಏನು ಅವಿಗೆ ಏನು ತೋಡು ಬಂಡ ನೀರು ಆ ಕಡೆ ಬನ್ನ ಹೆಂಗ್ ಬಂದು ತೋಡ್ ಬನ್ನ నేను అదలేలా ఉంటా ఏరే పుర ಗೊತ್ತಿಜ್ಜಿ ಆ ಕಡೆ ಪೂರ ಗೊತ್ತು ಊರ್ದಾಗಲು ಬಕೇರೆ ಗೊತ್ತು ಅದು ಎಲ್ಲರೂ ಉಪ್ಪಿರು ಗೊತ್ತಾಗುಜಿ ತೋಡು ಬಂಡದಾಗ ಓಡಾಡಿ ತೋಡು ಬಂಡ ನೀರು ಹರಿಯೊಂದು ಇಪ್ಪುಂಡು ಉಂತು ಜೈಟ್ ಕೆರೆ ಪಂಡಾಗ ನೀರು ಐಟ್ ಉಪ್ಪುಂಡು ಈ ನಮ್ಮ ಮಡೆಬಾಯಿ ದೇವಸ್ಥಾನ ಬರೀ ಪುಡದೆ ಐ ಕೆರೆ ಪಂಟೀನಿ ನಾನು ತೋಡ್ಬೋದು ಲೈಫ್ ಫುಲ್ ರುಚಿಯೋದು ಕನ್ನಡ ಕ್ಲೀನ್ ಆಗ್ಬೋದು ಫಸ್ಟ್ ಒಂದು ಪ್ರಕಾರ ಎಂಗಲ್ ಒಂದು ಕೆರೆಯಲ್ಲಿ ಉಂಡು ಆ್ಯಕ್ಚುಲಿ ಮಸ್ತ್ ಗುಂಡಿ ಇಪ್ಪುಂಡವು ಡೇಂಜರಸ್ ಇರಿಗೆ ತೊಜಪವ ಈ ಸರ್ತಿ ಒಳ್ಳೆ ಊರು ನೀವು ಪೋಯಣ ಅಲ್ಲಿ ಅಂಚಿ ಸೈಡ್ ಉಂಟು ಎಂಗುಲೆ ಊರು ಹೋಗ್ಬಿಟ್ಟು ಪ್ಲಾನಿಂಗ್ ಮಾಡ್ತಲ್ಲ ನೆಕ್ಸ್ಟ್ ವೀಕ್ ಅಂಚಾದ ಪೂರ ಡಿಸ್ಕಷನ್ ಆಗೋದು ಡೇಟ್ ಪೂರ ಕನ್ಫರ್ಮ್ ಆತಜಿ ಮೊಗಲೇ ಪೂರ ಐತೆ ರಜೆ ಸಮಕರ್ ತಿಕ್ಕೊಂದಿಜ್ಜಿ ಅಂಚಾದು ಇಂಕು ಎಂಗುಲು ಪಾಡನೆಗಳು ಇನ್ಫಾರ್ಮ್ ಅಂತ ಅದ್ರ ದುಂಬು ಈ ಸ್ಯಾಟರ್ಡೆ ಇಂಕುಲು ಮಿರಾಸೋಲ್ ಬಂದು ಮೂಲೆ ಎಂಕಲ್ನ ಗುಜರಾತ್ ಬರೀಟು ದಮನ್ ಬಂದುಂಡು ಅದು ಪಾಪ ಪೋನುಲ್ಲ ದಮನ್ ಇಡದ ವಾಟರ್ ಪಾರ್ಕ್ ಮಸ್ತ್ ಗಮ್ಮತ್ ಮಾಡ್ಕೊ ಎಲ್ಲಲ್ಲ ಮಿಟ್ಟ ಬರೋದಿಲ್ಲ ಟಮಾಟೋ ದಮನ್ ನಡಿಯರ್ಲಿಲ್ಲ ಮುಳ್ಳು ದಮನ್ ಎನ್ನ ವ್ಯೂವರ್ಸ್ ದಮನ್ ನಡಿಯರ್ಲಿ ಇಪ್ಪ ಊರುಡಿಲ್ಲ ಮಿಟ್ಟ ಬರ್ತಾರೆ ಊರುಳ್ಳೆದ ಮಾಡಿ ಗೊತ್ತು ಇದಾದ ಅಂಚ ಅವು ಪ್ಲಾನಿಂಗ್ ಪೂರ ನಡ್ಕೊಂಡು ಸ್ವಿಮ್ ಸೂಟ್ ಗೆತ್ತೊಂಡಲ್ಲ ಒನ್ ಟೈಮ್ ಯೂಸ್ ಇದೇ ಒಂದು ಸರ್ತಿ ಪರ್ಚೇಸ್ ಮಾಡುವಾಗ ಬೀಚ್ ನಡ್ಕೊಂಡೆ ತೋರ ಐದು ಕೂಡ ಸರಿಪೋದಿ ತೋರ ಅಂತ మీద ಸ್ವಲ್ಪ ನಮ್ಮನೆ ಬಾಡಿಗೆ ಬರೋದು ಇದು ತೋರಾಂಡ ಇದು ಮಲ್ಲ ಸೈಜ್ ಕನ್ಪಾವಳು ಅದು ರಿಟರ್ನ್ ಮಲ್ಪಲು ಒಂದು ಏದಾಗ ರಿಟರ್ನ್ ಮಾಡ್ಕೊಂಡು ನಾನು ಅವು ಮಲ್ಲ ಕನ್ಪಾಜೆ ಮಂಡೆ ಎಡ್ಡೆ ಉಂಡು ನಿಂಗೆ ಭಾಳ ಜೋರು ನಡಕೊಂಡು ಬಿರಿಯಾನಿ ದಸರ ಬಿರಿಯಾನಿದ ಪರೇಡ್ ಬಿಲ್ಗೆ ಏನು ಬಿರಿಯಾನಿ ಒಂದು ತಿಂದು ಡಾಕ್ಯುಮೆಂಟ್ ಆಗ್ತದೆ ಫೌಜರಿ ಅವು ನಿಂಗೆ ಐಡಿಯಾ ಕೊರೊಂದಿಲ್ಲ ಎಲ್ಲ ಕಾಲಮ್ ಕೊಡ್ಸಿ ದಾದೆ ये स्कीम सबको बता दिया ಇವಾಗ ಮಾಡೋದು ಮೊಗಲು ಏನಲ್ಲ ನಾಕೊಂಡು बगैर स्लीवलेस ನಿಗ್ಲೆ ಜೆಂಟ್ಸ್ ನಂಗೆ ಹಾಕುರ ರೆಗ್ಯುಲೇಷನ್ ಇಚ್ಚಿ शॉर्ट्स बगैर स्लीवलेस ಉಂಡ ಮಾತ್ರ ಸೆಂಟಟಿಗೆ ಮಾಡೋದು ಬಾಡಿಗೆ ತಿಕ್ಕೊಂಡೈತೆ 500 ರೂಪಾಯಿಗೆ ಅಂಡ್ ಅವು ಏರೇರು ಪಾಡ್ದಿನ ಆ ಬೆಗಪ್ಪಗೆ ಪೂರ ಹೆಂಗೆ ಇಷ್ಟ ನಿನ್ನ ಕಿಕ್ಕತವನಿ ಕನ್ಪದ ಹೋಗೈತಿ ಬರ್ಬೋದು ರೂಪಾಯಿ ಕನ್ಪದಾಂಡೆ ಆರ್ಡರ್ ಮಲ್ತಾರ ಯಾನ್ ಸತ್ಯ ಬಂದೋಡೆ ಸ್ವಿಮ್ ಸೂಟ್ ಪಾಡ್ರಿ ಪುಣಿ ಹೆಂಗೆ ಯಾನ್ ತೂತೀನಿ ಮೇರೆ ಆರ್ಡರ್ ಮಲ್ತೂರಿ ಬರ್ಬೋದು ರೂಪಾಯಿದ ಬೈತಿದ್ದು 100 ರೂಪಾಯಿ ಕ್ಯಾಶ್ ಬೇಕಾಗ್ತದೆ ಎರಡು ಕಾಂಡು ಬರ್ಪಿನ ಪ್ರಶ್ನೆ ಅಂದಾಗ ಬರ್ಪಿನ ಕೊತ್ತೊಂದು ಸಾರಿಗೆ ಇತ್ತೇನ ಪಂಡೇರು ಯಾನ್ಕು ಮಸ್ತ್ ಸಾಕಾತಳು ಯಾನ್ ಗೊಬ್ಬರ ಪೋಪುಚಿ ಇದು ಪಂಡೇರವೆ ಇತ್ತೆ ಮೇರೆ ನನ್ನ ಫ್ರೆಂಡ್ನ ಫೋನ್ ಬತ್ತನು ಬತ್ತೆ ತಿರ್ತಿಳ್ಳೆ ಅಂತ ಪಂಡೇರು ಇದು ಎಂಕು ಮಂಗಿ ಹೇಳ್ತೀನಿ ತಾಯಾಗ ಮಂಗಿ ಹೇಳ್ತೀನಿ ಇಂಕ ಅರ್ಥ ಆಯ್ತು ಬರ್ಪೆ ಅದು ಏನು ಮಂಗೆ ಯಾಕಂದ್ರೆ ಮಂಗೆ ಹೇಳ್ತೀನಿ ದೇ ಜೋರಿಲ್ಲ ನನ್ನ ಬೆಸ್ಟ್ ಫ್ರೆಂಡ್ ದೇ ಇನ್ನು ನಾಯಿಗೆ ಬಾಡುಟ ಕೋರಿ ದೊಟ್ಟ ನುಪ್ಪು ಇದರಿಂದ ಅದಂತೈತೆ ಅವ್ನು ಪೇರು ದೊಟ್ಟ ಪಾಡು ಅಂತೈತೆ ಅದು ಇನ್ನೊಂದು ಎತ್ತಜ ಇನ್ನು ಹಿಂದುತ್ತುಲ್ ನಿಗ್ಲೆ ತೊಜಪಾವೆ ಎಲು ಪುರಂಡತೆ ಕೋರಿದ ನುಪ್ಪುಡು ಮಿಕ್ಸ್ ಮಾಡ್ತು ಒಂಚೂರು ನೀರು ಪಾಡಿ ಈಜಿಂದ ಅವು ದೊಂಡೆಡ್ ತಿಕ್ಕೊಂಡುನತೆ ನೀವು ಬಕ್ಕ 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 ತಿಂಪೇರಿನಿ ಕುಡೊಂಜಿ ನಾಯಿ ಉಂಡವೆ ಅವು ಏಕಲ್ಲ ಮಿತ್ತದ ಉರುಮ್ದಾಯನ ಮಿತ್ತದಾಯನ ಮೇರ್ನ ದೋಸ್ತಿನ ಆಗುಲು ನಾಯಿನ ಇಲ್ಲ ದೊಲೆ ತಾಂಕೊಂಡಿತ್ತೇರು ಒಂಜಿ ಟೈಮಡು ಐಕ್ ಜಪ್ಪರೆ ಪುರ ಹಾಸಿಗೆ ದಾನಿ ತಿನ್ನರೆ ಪುರ ಎಡ್ಡೆಡ್ಡ ಐಟಮ್ ಪುರ ಕೊರೈತಿರವೆ ಇತ್ತೆ ಅವನ್ ಬಿಡ್ದು ಪೋತೀರ ಅವ್ರು ಬೇತೆ ಕಡೆಗೆ ಪೋಯರು ಇಲ್ಲಾಗ ಮೂರು ನಾಯಿನ ಬಿಡ್ದು ಪೋತೀನಿ ಅವು ಪಾಪ ಆಗಲೇ ನಾಡೊಂದು ಬುಲ್ತೊಂದು ಪತ್ತೊಂದುಂಡು ಐಕ್ ಏನ ತಿನ್ರೆ ಕೊಡು ನಾವು ತಿನ್ಪುಜಿ ಇಲ್ಲದ ಪುರ ಐಗೇನ ಪುರ ಅಂಗಡಿದ ಪುರ ಕೊರೊಂದಿತ್ತೇರು
ಜನಗಳು ತಚ್ಚಿಪವ ತಿರ್ತುಂಡು ಆ ಕಿನ್ನಿ ನಾಯಿ ಉಂಡತೆ ಅಗನೊಟ್ಟು ಗೊಬ್ಬ ಒಂದು ಗಮ್ಮತ್ತಡು ಉಂಡವು ಎಂಚಿನ ಜನಕ್ಕಲು ಉಲ್ಲರತೆ ನಮ್ಮನ್ನ ದ ಇರದಾನೆ ಬೇಜಾರಾಪಿ ಈರ್ನ ಆಯನ ಈರ್ನ ಫ್ರೆಂಡ್ ಅತ ಭಾರಿ ಶೆಕೆ ಮಸ್ತ್ ಪಂಡ ಮಸ್ತ್ ಶೆಕೆ ನಾನು ಇಲ್ಲ ಲಾಸ್ಟ್ ಟೈಮ್లో ಪಂಚ ತೋಜುಡು ಪಕ್ಕಿನೇ ಪುರ ನೀರ್ದಿ ಒಂದು ಪುಲೆ ಮಕ್ಕ ತಿರ್ತಿ ಇಲ್ಲಡ್ ಪುರಿತಿನ ಕುಲು ನೀರ್ದಿಲೆ ಕರಾಟ ಬೆತ್ತ ಕಕ್ಕೆನ ಪಂತ ಹೋಗ್ಕೊಂಡು ಊರ್ದು ಪಪ್ಪಮ್ಮ ನಾವು ದೀಪೇರು ಅವೆಂತ ಧ್ಯಾನ ಕಲ್ದೆ ಊರ್ ಗ್ಯಾಲರಿಗೆ ದೀಪೆ ಒಂಜಿ ಒಂದು ನೀನು ಪೆಟ್ಟು ಹೋಗ್ಬಿಡು ಕಿನ್ಯ ಪಕ್ಕಿ ಬತ್ತನ್ನು ಬರ್ಕೊಂಡು ದೀಪಿನ ಕೆಲಸ ನಮ್ಮ ಪಾಪ ನಾಡೊಂದುಂಡಿಯ ಬಾಪುನ ಏನು ನಾಡು ಬಾಬು ಇರು ಅಂದ್ರೆ ನಾಡೊಂದುಂಡು ಪಾಪ ಉಲಾಯ್ಡು ಕೊಪ್ಪೆ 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 ಊನು ಅಗ್ಗ ಉಗ್ಗುಬಿಡು ಲೆಪ್ಪಲ್ಲ ಬೇದಾಗಲೇ ಕೊಪ್ಪೆ ಬಿಡು ಉರುಪುನು ನೆ ಬುಲ್ಪುನಿಯ ಆವು ಬಾಬು ನೆ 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 ತಿಂಪಿನ್ ಉಲಾಗಿ ಏ ಶಿವ ತಗೊಂಡು ಕೊಡ್ಕೆ ನಿಯ ओ बाप रे स्पीड तुला नेक्ले बट्टल ತಿನ್ನೆ ಹಾಕೊಂಡು हां बटर मला बरोबर ನೆಟ್ಟಿ ಪಾಡ್ದಿತ್ತು ಒಂದೇ ನೆಲ ಬಿಟ್ಟು ಬರ್ತಾಲ್ ಹಾಂ ಏನು ಸೇರ್ಕೊಂದಿಲ್ಲ ಪುರ ಒಂಜಿ ರೆಡ್ ಮೂಜಿನ ಐನಾಜಿ ಓಯ್ರು ನಮ್ಮನ ಗಂಗುಬಾಯಿ ಗಂಗುಬಾಯಿಜಿ ಮಲೆ ಪಾಪ ಉಡಕೋತೀನಿ ನೆ ಪಾಡ್ಬಿಡ್ತೀನಿ ಏಯ್ ಐಕು ಕೋರಿ ಅತ ಅಂಚದು ಏಯ್ ಎಡ ಬರಜ್ಜಿ ತಿನ್ಲಿಲ್ಲ ಬರವ ಕ್ಲಿಯರ್ ಎತ್ ಖುಷಿ ತಿನ್ನೋ ಕೋರಿ ಬಣ್ಣನ ಓ ಇಲು ವೇಪುನ ಕಿರ್ರಸಲು ಮಲ್ದೇರ ಇಕ್ಕುಲು ಹ್ಮ್ ಊನು ಬೊಬ್ಬು ಮಲ್ಲ ಮಲ್ಲ ಆಯರ ಪೂರ ಬುಲ್ಲ ಅಪ್ಪ ನೆರಿಯದ ಐಕು ಪಲ್ಟಿ ಆಡದ ಹಾಗಾಗಿ ಆಯ್ತು ಚಲ್ತಿ ನಡಕಲ್ಲ ನಮ್ಮ ಸೈಡ್ ಕೊಲ್ಗ ಏನು ಫುಟ್ಬಾಲ್ ಫುಟ್ಬಾಲ್ ಫೇವರೇಟ್ ಹಿಂಗೆ ಫುಟ್ಬಾಲ್ ಚುಕ್ಕಿ ಎಲ್ಲೂ ಬೋಡಿಗೆ ಈಗ ಬಲ್ಲ ಮುಂದೆ ಫುಟ್ಬಾಲ್ ಫುಟ್ಬಾಲ್ ಬಲೆ ತಿನ್ನಿ ಇನ್ನೇ ಅದ ಈಗ ನೆರಪ ಏಕತ್ತ ಮನೆ ಬಂದು ಬಿಡು ಅಲ್ಲಿ ದೂರ ಹೋದ್ಕುಲು ಅನ್ನಿ ಮಿಲ್ಲಲ್ಲ ಮಸ್ತ್ ಬಲ್ಲ ಐಟ್ ಉಂಡು ಎಲು ನಾ ಗೆಪ್ಪು ನೆಟ್ಟಿಡ್ದು ಎಲು ಬೇಗಲ್ಲ ಗೆಪ್ಪು ಅಲ್ಲವಲು ತಿಕ್ಕಂಡು ಬಾಬುಗೆ ಎಲು ತಿಕ್ಕಂಡು ತಿನ್ ಗೆಪ್ಪು ಬೇಗ ಏನ ಸ್ಟೈಲ್ ಮಲ್ಪುನು ಬಾಯ್ ಬರೋದಿದೆ ತಿನ್ನರೆ ಇದೆ ಇದು ಮಾಡಿ ಬರೋದು ಆ ಎಲು ಗೆಪ್ಪು ಅಡಂದು ಯಾನು ಎಪ್ಪಡು ಇದು ಏನು ಅವಳು ಒಂದು ಆಕಾರ ತಿಂತೀನಿ ಪುರ ಫೈಟರ್ ಕೂಡ ಕಲ್ಪೋಡ ಏಚದಿ ತೋರಿ ಪೋಯಿ ಆಯ್ತಾ ಆಯ್ತು ನೆಕ್ಲೆಗ್ ಪುರ ಐತೆ ಎಲು ಕೋರಿ ತಿಕ್ಕಂಡು ಬೇರ್ ನೋಕು ತಿನ್ ಪೂಜಾ ಬಾರ್ ಜೋರಾತ ಬಾರ್ ಜೋರಾತ ಚಲ್ ಈಗ ಗೊಬ್ಬರ ಯಾ ಬರ್ತಾ ಗೊಬ್ಬರಪ್ಪ ಹೆಂಗೆ ಕೈಗೆ ಕರೆತ್ತನು ಹೋಯ್ ನೀರು ಹೋಗಾಯ್ಕಲೆ ನೀರ್ಲ ಪಾಡ್ರತ್ತ ನೀರು ಬಾಡ ಉಂಟ ಹೋಯ್ತು ಡಬ್ಬೆ ಉಂಟ ಅಲ್ಲೇ ಕಿನ್ನೆ ಡಬ್ಬೆ ಊನೆ ಫುಟ್ಬಾಲ್ ಏನಂಡು ಊನು ಬಬ್ಬು ಏನೇ ಊನೇನು ಬಬ್ಬುಗು ಊನು ಫುಟ್ಬಾಲ್ ಆಯ್ಗ ನಾನು ಆಂಡು ಇನ್ನೇ ಮೋನೆ ಮುರ್ಕೊಂದುಲ್ಲಿ ನಾನು ಅಲ್ಲ ಮೋನೆ ದಿಕ್ಕೊಂದುಲ್ಲಿ ಉರುವಾಣ ಅಂದತ ಖಾರ ಆಂಡು ತುಕ್ಕೆ ನೀಕ ನೀರು ಮೇಪು ಪರಡು ಕರ್ಕೊಂಡು ತುಕೊಳ್ಳಂದಲ್ಲ ಮೋನೆ ಒರೆಸಿ ನೈಟ್ ಊನೆ ಬಬ್ಬು ಏನಂಡಿದೆ ಈಗ ಮೂಕುದಾಗಿ ಐಕ ಮೂಕುದಾಗಿನ ಇದು ಬಾಜಿಲ್ಲ ಆತುಂಡ ಮೂಕು ರಸದಾಗಿ ಐಕ ಪಾಪ ಇಮ್ಮೆ ತುಳ ಮುಂದು ಕುಡ್ಕೆನ ಗಂಗುಬಾಯಿ ಏ ಗಂಗುಬಾಯಿ ಪುಂಜಿ ಫುಲ್ ಆತ ಮೊನ್ನೆ ರಸನ ದಮ್ ತೋಡು ಮಯ ಚಿಕ್ಕು ಈ ಗಂಗುಬಾಯಿ ಈ ಗಂಗುಬಾಯಿ
ಇನಿಕ್ ಈತೆ ನಿಕ್ಲೆಗ್ ಇನಿತ ವ್ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಹೊಸ ತೂಪಿನವುಗಳು ಎಂಕಲ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನಲಾತ ಎಂಟರ್ಟೈನಿಂಗ್ ವ್ಲಾಗ್ಸ್ ನಿಂಕುಲು ಪತೊಂದು ಬರ್ಪ ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಟೇಕ್ ಕೇರ್ ಸಿ ಯು.